ಬೆಳ್ತಂಗಡಿದ ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ ರಮ್ಲಾನ್ ಕಾಕನ ಬಾಯಿಡ್ದು ಭಜನೆದ ಭಕ್ತಿಗೀತೆದ ಜೈಂಕಾರ. ಮರ ಬರ್ತ್ ಕುಲ್ಲೊಂದು ಪುರಳನು ಉರಿತೊಂದು ಮರ್ಲ್ ಮಲ್ತೊಂದುಳ್ಳೆನೋ ಓಲಾಡಲ ರಂಗನು ತೂಯನದೇ, ಓಲಾಡಲ ಕೃಷ್ಣನು ತೂಯನದೇ. ಸುರುಕು ನಮ್ಮ ಪ್ರಿಫರ್ ಮನ್ಪುನೆ ಒಂಜಿ ಪಿಕ್ಚರ್ದ ಸಾಂಗ್ ಪನೋಡು ಅಂಚ ಇಂಚ. ಬಟ್ ಈರೆಗ್ ಆ ಭಕ್ತಿಗೀತೆನೆ ಪನೋಡು ಪನ್ಪಿನ ಆಸೆ ಆತನ ಈರ್ನ ಕೈತಲ್ ದೇವಸ್ಥಾನ ಮೀನು ಉಂಡೆ? ಆ ದೇವಸ್ಥಾನ ಉಂಡು ಎಂಕಲ ಇಲ್ಲದ ಮಿತ್ತು ಬೋಡು. ಅಲ್ಲಿ ಪಂಡ ಎಂಕ್ಲೆ ಎಲ್ಲಿ ಪುನ ಅಲ್ಲಿ ಅಲ್ಲಿ ಪೋಪೆದತ್ತ. ಅಲ್ಲ ಅಂಚನೆ ಜಾತ್ರೆ ವರ ಆಪೆದ್ ದುಂಬು ನವರಾತ್ರಿ ದಪ್ಪ ಜಾತ್ರೆ ಆಪೆದ್ ಜಾಸ್ತಿ ಫ್ರಮ್ ಅಪ್ಪಗ ಪೂರ ಪ್ಲೇ ಮಲ್ಪೆದ್ರ. ಅಪ್ಪಗ ಪೂರ ಅಲ್ಲಿ ಒಂಜಿ ಸಾಂಗ್ ದೀಪೆದ್ರ. ಅಲ್ಲಿ ಒಂಜಿ ಸಾಂಗ್ ಆತನ ಅಪ್ಪಗ. ಕಾಳಿ ಬೆಟ್ಟೊಡು ಮಲ್ಲ ಮಾಯನೇ, ಜಯ ಜಯ ಇರೆನ ಪಾದಗು, ಅವು ಸಾಂಗ್ ಅಲ್ತ ಮುಲ್ತನೆ ಸಾಂಗ್ ಅವು. ಬೊಕ ಲೋಕೊನೆ ಕಾಪುನ ಶ್ರೀ ದುರ್ಗಾಂಬೆ, ಸವನಲ ಕ್ಷೇತ್ರಡು ಶ್ರೀ ಕಾಳಿಕಾಂಬೆ, ಆ ಸಾಂಗ್ ಪೂರ ಪ್ಲೇ ಮಲ್ಪೆದೇರು ಬೈಕಡು. ಅವು ಬಾರಿ ಇಷ್ಟೇ ಅವು ಸಂಗೀತ ಮಂಡ ಅವು. ಬುಕ್ ಎಂಕ್ಲೆ ಕಲ್ಪೋಡು ಅಥವಾ ಅವು ಅಮ್ಮ ಮಲ್ತನ ಅಪ್ಪ ಅಮ್ಮ ಮಲ್ತನ ಪುಣ್ಯನ. ಉಡಲ್ ದುಳಯಿ ಗೇನದೊಂಜಿ ತುಡರ್ ಅರ್ಲೋ ಲೆಕ್ಕ ಮಲ್ತ್ ಕವಿದಿ ಮಪ್ಪು ಮಾಯೋ ಕೊಡೆನ್ನ ಕೈನ್ ಪತ್ತು ನಡಪಾಲ, ಓ ಭಗವತಿ, ಓ ಬ್ರಾಹ್ಮರಿ. ಬೊರ ಇರ್ ದೇವಸ್ಥಾನ ಪೋನಾಗ ಬಾಕಿ ದಕ್ಕಲ್ನ ಬರೋ ಇಂಚ ಇತ್ತು ಒಂಜಿ ನಮ್ಮ ಊರು ದಕ್ಕಲ್ನ. ಪಂಡ ಸಪೋರ್ಟ್. ಮೂಲ ಎಂಚ ಪಂಡ ಈ ಊರುಡು ಬೇದನೆ ಇಜ್ಜಿ ಮೂಲು. ಪಂಡ ಮೂಲ್ತ ಚೌತಿ ಅನಗ ಎಂಕುಲು ಪೂರ ಪೋಪ, ಎಂಕುಲ ಪುದಾರ್ ಲೇಪುನ ಡೊನೇಷನ್ ಬುಕ್ಕುಡು ಇಪ್ಪುಂಡು. ಇಂಚ ಪೂರ ಅವು ಒಂಜಿ ಸೌಹಾರ್ದತೆ ಉಂಡು ಮೂಲು, ಎಡ್ಡೆ ಒಂಜಿ ಬಾಂಡಿಂಗ್ ಉಂಡು. ಗೊತ್ತಾಂಡೆ? ಪಂಡ ಮಾತ ಮುಜುಗರಲ್ಲ ಆಯ್ತು. ಇಜ್ಜಿ ಇಜ್ಜಿ, ಎಂಕ ಆ ಮುಜುಗರನ ಇಜ್ಜಿ.